ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ವಿನು ಶೆಟ್ಟಿಸ್ ಕಿಚನ್ ಒಂಜಿ ಗೀ ಹೋಮ್ ಮೇಡ್ ಗೀತ ರೆಸಿಪಿ ತೋಜಲೆ ಬಂದು ಮಸ್ತ್ ಟೈಮ್ ಮುಡ್ದಿಂಚಿ ರಿಕ್ವೆಸ್ಟ್ ಇತ್ತನು ಕೋಡೆಲ್ಲ ರಿಕ್ವೆಸ್ಟ್ ಪಾಡ್ದಿತ್ತೇರು ಸೊ ಇನ್ನು ಒಂಜಿ ಗೀ ಮಲ್ಪುನ ಯಾನು ಸ್ಟೋರ್ ಮಲ್ತ ರೆಡಿ ಮಲ್ತ ದೀದಿತ್ತೆ ಇತ್ತೇನಿಗುಲು ಗೀ ಮಲ್ಪುನ ಅಂಡ ಪೇರುನು ದಪ್ಪ ಕೊದ್ದೆವಡು ಪ್ಯಾಕೆಟ್ ಪೇರು ಇಪ್ಪಾಡು ಪೆತ್ತದ ಪೇರು ಇಪ್ಪಾಡು ಕೆಲವರಿಗೆ ಇಲ್ಲ ಬರ್ಪುಂಡು ಪೆತ್ತದ ಪೇರು ಅಪ್ಪಾಗ ನಿಕ್ಕುಲು ಪೇರುನು ನೀರು ಪಾಡಂದೆ ಕೊದ್ದೆವಡು ಇತ್ತೆ ಯಾನೊಂದು ಪೇರುನು ಕಾಂಡೆ ಕೊದ್ದೆದೆ ನೆಟ್ಟು ಸುಮಾರು ಇತ್ತಂಡು 1.5 ಲೀಟರ್ ಮುಟ್ಟ ಪೇರು ಇತ್ತಂಡು ಒಂದು ಪೆತ್ತದ ಪೇರು ಪ್ಯಾಕೆಟ್ದ ಪೇರು ಅಂಡಲ ಆತಿ ನಿಕ್ಕುಲು ಕೊದ್ದೆ ಬೊಕ್ಕ ಪೇರುನು ನಿಕ್ಕುಲು ಏನ ಮಲ್ಪೋಡು ಪಂಡ ಚಪ್ಪೆ ಅವರ ದೀಪ ಏತ್ ಬೋರ್ಡ್ ಆತೇ ಪೇರು ನಮ್ಮ ಇಂಚ ಬಾವೇನು ಐಟಿ ಮಲಾಯಿ ಬರ್ಪುಂಡು ಮಲಾಯಿ ಬತ್ತಿ ಬೊಕ ಏತ್ ಬೋರ್ಡು ಆತೇ ಪೇರಿನಿಂಚ ಈ ಮಲಾಯಿನ ಪೀರ ನೂಕುದು ಗೆತ್ತೋನು ಬೊಕ್ಕ ನಿಕಲ್ಲ ಕಾಂಡೆದವರತ್ತ ಪೇರ್ದ ಕೆಲಸ ಐನೆ ನಿಕುಲು ಫ್ರಿಜ್ ಹಿಡ್ದಿಂಡ ದಪ್ಪ ಮಲಾಯಿ ತಿಕ್ಕೊಂಡು ನಿಗಲಿಗೆ ದಪ್ಪ ಸಿಕ್ಕೊಂಡು ಒಂದು ತೆನ್ನ ಯಾರು ರಾತ್ರಿಗೆ ಜಪ್ಪರೆ ಪೋನಾಗ ಏನ ಮಲ್ಪೆ ಇಂಚ ಈ ವರಿದಿನ ಪೂರ ಬಾಜನದ ಸುತ್ತ ಪೂರ ಮಲಾಯಿ ಇಪ್ಪುಂಡು ನೆಟ್ಟಿತ್ತನು ಸುಮಾರು ಪೇರು ಇತ್ತಂಡು ಕಾಂಡೆ ಹಿಡ್ದಿಂಚಿ ಫುಲ್ ಯಾನು ಕೊದ್ದೆ ದೀಪೆ ಕಾಂಡೆ ಬೊಕ್ಕ ಏತ್ ಬೋರ್ಡ್ ಫ್ರಿಜ್ ಹಿಡ್ದಿಂಡಲ್ಲ ಅಂಚನೆ ಗೆಪ್ಪನಗ ಮಲಾಯಿನ ಇಂಚ ಮಲ್ತು ಒಂದಾದು ಏತ್ ಬೋರ್ಡ್ ಆತ ಪೇರು ಮಾತ್ರ ಗೆತ್ತೋನು ವ್ಯಾನ್ ಮಲಾಯಿನ ಐಕ ಪಾಡೋಜಿ ಅಂಚಾದು ಬೊಕ್ಕ ಕೂಡ ನಿಗುಲು ಪೇರು ಗೆಪ್ಪನಗ ನೀರು ಬೋಡಂಡ ನಿಗುಲು ನೆಕ್ಕತ್ತು ನಿಗಲ್ಲ ಪೇರು ಐಕ ಯೂಸ್ ಮಲ್ಪೋರು ಐಕೊಂತೆ ನೀರು ಬೋಡಂಡ ಚಾಕ ಐಕ ನೆಕ್ಕ ಆ್ಯಡ್ ಮಲ್ತೋನು ಅಲ್ಲಿ ಅಂಡ ಮಲಾಯಿ ಮಾತ್ರ ದಪ್ಪ ಇಪ್ಪೋಡು ಇನ್ನೇನ ಒಂತೆ ಮಲಾಯಿ ಕಮ್ಮಿ ಉಂಡು ಎರಡು ಸ್ಟೀಲ್ದಲ್ಲ ಹಾಕೊಂಡು ಪ್ಲಾಸ್ಟಿಕ್ ತಾತು ಎಡ್ಡೆ ಹತ್ತಿ ಸ್ಟೀಲ್ದ ಇಂಚ ಬುತ್ತಿ ಮಾತು ಒಪ್ಕೊಂಡತ ನಿಕ್ಕಂಡ ಐಟ್ ಇಂತ ಒಂದು ಟೈಟ್ ಉಂಡು ಯಾನು ಒಂದೇನು ಫ್ರಿಜ್ಡ್ ಸ್ಟೋರ್ ಮಲ್ತೀತೆ ಅಲ್ಲಿ ಒಂದು ಐಸ್ತ ಲೆಕ್ಕ ಆತನು ಒಂಜಿ ವಾರದ ನೆಟ್ಟು ಉಂಡು ಒಂದೇನು ಇಂಚ ಕಲೆಪಿನಿ ಡೈಲಿ ಇಂಚ ನೆಕ್ ಮಲಾಯಿನ ಪಾಡು ಈಗ ಕೈಟೆ ಗೆತ್ತದು ಇಂಚ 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 ಅಲ್ಲಿ ಇಂಚ ಗೆತ್ತದು ಬಾವೇನು ನೆಕ್ ಪಾಡೋ ನೋಡು ಪೂರ ಈತ ತಿಕ್ಕೊಂಡು ತುಲೇನಿ ಈತ ತಿಕ್ಕೊಂಡು ಹಿಂಗೆ ದಪ್ಪ ಇಪ್ಪೋಡು ಮಕ್ಕಳ ಆಯ್ಕು ಫ್ರೆಶ್ ಇಪ್ಪೋಡು ಹಾಳವರೆ ಬಲ್ಲಿ ಎತ್ತೆ ಪೂರ ಮಲಾಯಿ ಗೆತ್ತೊಂದು ಇತ್ತೆ ಒಂಜಿ ವಾರದ ಉಂಡೇನಡ ಸ್ಟಾಕ್ ಇತ್ತೆ ಆನೊಂದೇನು ಮಕ್ಕ ಏರ್ ಟೈಟ್ ಮಲ್ತದ ಮುಚ್ಚಿದು ನಿಕ್ಕುಲು ಫ್ರೀಸರ್ ಹಿಡ್ದಿ ಓಡು ಮಿತ್ ಹಿಡ್ದಿ ಓಡು ನೇನು ಐಸ್ ಹಿಡ್ದಿ ಓಡು ಒಂಜಿ ಬಾಜನ ಪಾಡೋನುಲ್ಲೆ ತುಲೆ ಎತ್ ಲಾಯ್ಕ್ ಫ್ರೆಶ್ ತಿಕ್ಕದಣ ಹಿಂಗೆ ಈತ ಸಿಕ್ಕದನು ಒಂಜಿ ವಾರದ ಒಂದೇನ ಇತ್ತೆ ಈ ಮಲಾಯಿನ ಯಾನು ಒಂದು ಇಂಚ ಪಾಡೊಂಡೆ ಈ ಬಾಜನ ಪಾಡೋಂಡು ಈ ದಪ್ಪ ತುಲೆ ಕ್ರೀಮಿ ಅದು ಸಿಕ್ಕದಣ್ಣೆ ಇಂಕ್ ದಿನಾಲ ಪಾಡೋನು ಎಡ್ಡೆ ಬಾಜನೋಗ ಪಾಡೋನ್ಲೆ ಸ್ಟೀಲ್ ಎಟ್ಟೆದಿಂಡ ಬೆಸ್ಟ್ ಬುತ್ತಿದ ಕತ್ತಿನ ಎಡ್ದಿಲ್ಲ ಯಾನು ಇಂಚಿನ ಎಟ್ಟದಿಂಡೆ ಒಕ್ಕ ಯಾನು ವಾರೋಗಾರ ಹೆಪ್ಪೆ ಒಂದೇನು ವಾರೋಗಾರ ಯಾನು ಒಂದು ಮಲ್ತೋನು ಏನು ಬೆಣ್ಣೆ ಗೆತ್ತದು ಬಟರ್ಲ ಮಲ್ತೋನು ಕೆಲವು ಸರ್ತಿ ಒಂದು ಪೂರ ಪೂಜಿದು ಪಾಡ್ಲಿ ಸ್ಮೆಲ್ಲ ಎಡ್ಡೆ ಒಪ್ಪೋಣ ಒಂಜಿ ವಾರ ನೀವು ಮಲ್ತಾಡ ತಿಂಗೋಲ್ಗಾರ ಅಂಚ ಮಲ್ತಾಡ ಆತೊಂಜಿ ಎಡ್ಡೆ ಹಾಪುಜು ನೆಕ್ಕೊಂತೆ ನೀರು ಪಾಡೊಂದುಲ್ಲೆ ಏನು ತುಲೆ ಇಂಚ ಕ್ಲೀನ್ ನೀಟಾದ ನೆಟ್ಟೆ ಐತೆ ದಪ್ಪ ಒಂದು ಐಸಾರ್ಡು ಪಲ್ಸಡು ತಿರ್ಗವೋಡು ಒಂತೆ ತಿರ್ಗವೋಡು ಬೊಕ್ಕ ನಡುಟು ಫಾಸ್ಟ್ ತಿರ್ಗವೋಡು ಯಾನಿತ್ತೆ ಪಲ್ಸಡು ತಿರ್ಗವನ ತೋಜವೆ ಇನ್ನೇನಿತ್ತೆ ಯಾನು ಇಂಚ ಪಾಡೊಂದುಲ್ಲೆ ಒಂಚೂರು ನೀರು ಪಾಡೋನ್ಲೆ ಯಾನು ಏತ್ ನೀರು ಪಾಡಿ ತುಯ್ಯಾರ ತನಿಗಳು ಆತ ತೊರತ್ತದು ನೀರು ಪಾಡೋಣ ಈತ ಬೋಡು ಜ್ಯೂಸರ್ ನಿಕಲ್ನ ಎಲ್ಲಿ ಎತ್ತಂಡ ನಿಕ್ಕುಲು ಒಂದು 2 ಸರ್ತಿ ಮಲ್ಪಲೆ ಐತೆ ಯಾನು ಕಲ್ಸಿಡ್ದು ಒಂತೆ ತಿರ್ಗಾವೆ ಒಂಜಿ 10 ಮಿನಿಟ್ ತಿರ್ಗ ಒಂದಿತ್ತೆ ಒಂತೆ ಪಲ್ಸಡ್ ಒಂದೆರಡು ತಿರ್ಗ ಒಂದಿತ್ತೆ ಇತ್ತೆ ಒಟ್ಟ ಒಂದುಂಡು ಪನ್ನಾಗ ಈತ ದಪ್ಪಾಂಡು ಒಂದು ನಿಕುಲು ಯಾಪ ಮುಟ್ಟ ಬರ್ಪುಂಡು ಅದ ಮುಟ್ಟ ಮಿಕ್ಸಿನ ತಿರ್ಗ ಒಂದು ಉಪ್ಪೋಡು ಫಾಸ್ಟ್ ಮಲ್ಪೋಡು ಅಂತೆ ಮಕ್ಕವರ ಪಲ್ಸಡ್ದು ಇದು ಸ್ಲೋ ಮಲ್ಪೋಡು ಈತ ಒಟ್ಟಾಂಡು ಇತ್ತೆ ಒಂದು ಒಟ್ಟ ಓಡು ನಮಕ್ ಮಿತ್ತಡು ಉಂತೋಡು ನೀರು ತಿರ್ತಡು ಉಂತೋಡು ಯಾಪ ಮುಟ್ಟ ಮಲ್ಪೋಡು ಪಂಡ ಐಸಡ್ ದಿಯರ್ಡ ನಿಕುಲು ಒಂದೇನು ಮಲಾಯಿನ ಐತ ರೂಮ್ ಟೆಂಪರೇಚರ್ಗೆ ಬರೋಡು ಐತ ಪೂರಾ ಬುಡ್ದುಪ್ಪೋಡು ಐಸ್ ಬುಡ್ದುಪ್ಪೋಡು ಐತ ಬೊಕ್ಕ ಇತ್ತೆ ಯಾನು ಐಸ್ ಮಧ್ಯೋಡು ಇತ್ತಂಡು ಆಂಡಲ ಇತ್ತೆ ಬತ್ತಂಡು ಒಂದು ಈತ್ಲಾಯ್ಕ್ ಬೊಕ್ಕ ನಿಕುಲೊಂದು ಯಾಪ ಮುಟ್ಟ ಬೆಣ್ಣೆ ಬರ್ಪುಡು ಅದ ಮುಟ್ಟ ತಿರ್ಗ ಒಂದು ಉಪ್ಪೋಡು ಮಿಕ್ಸಿ ಹೊರನೆ ಬರ್ಪುಜಿ ಯಾನಿತ್ತೆ ಒಂಜಿ 10 ಮಿನಿಟ್ ತಿರ್ಗ ಒಂದೆತ್ತೆ ಫಾಸ್ಟ್ ಲದಿ ಓಡು ಬೊಕ್ಕ ಸ್ಲೋ ಲದಿ ಓಡು ಪಲ್ಸಡ್ ಮಲ್ಪೋಡು ಫಾಸ್ಟ್ ದಿ ಓಡು ಅಂಚ ಮಲ್ಪೋಡು ಬೆಚ್ಚ ಅವರೇ ಬಿಡ್ರೆ ಬಲ್ಲಿ
ಅಂಚಾದು ಅಂತ ತಿರ್ಗಾವೆ ಅದಾಗ ಇತ್ತು ಇಂಚ ಬತ್ತಂಡು ನಾನು ಒಂದು ನೀರು ಅಡಿಟ್ಟು ಬೆಣ್ಣೆ ಮಿತ್ತಡು ಉಂಟುದು ನೀನು ಗಟ್ಟಿ ತಿಕ್ಕೋಡು ಇಂಚೆ ಇಂಕ ನೀರತ್ತು ಒಂದು ಎಂಕಿತೆ ಒಟ್ಟಾದ ಗಟ್ಟಿ ತಿಕ್ಕೋಡು ತೂಲಿಸೆ ಮಲ್ಪೇನು ಕೂಡ ಅಂತ ತಿರ್ಗಾವೆ ಆಯ್ತಾ ಬೊಕ್ಕ ತೋಜವೆ ತುಲೆ ಇತ್ತೆ ಕೂಡ ಏನು 10 ಮಿನಿಟ್ ತಿರ್ಗ ಇತ್ತೆ ಇಂಚ ಬತ್ತಂಡು ನಂಗೆ ಅವು ಮುತ್ತುದ ಲೆಕ್ಕ ತಿಕ್ಕರೆ ಸುರುವಾಂಡು ಇತ್ತೆ ಅಡಿಟ್ಟು ನೀರು ಉಂತುಂಡು ಇತ್ತೆ ಕುಡಲ ಅಂತ ತಿರ್ಗಲೆ ನಾನು ಫಸ್ಟ್ ಇಡ್ಲ 15 ಮಿನಿಟ್ ತಿರ್ಗ ನಿಕುಲ್ ಫಸ್ಟ್ಗೆ ಬೆಣ್ಣೆ ನೀರೇ ತೋಜಿ ಉಂಡು ನಿಗಲಿ ಒಂದು 5 ಮಿನಿಟ್ ಅವನಾಗ ಅದಾಗ ಏನು ಪ್ಯಾನಿಕ ಹೊಡ್ಸಿ ಪನ್ನ ಅವ ಒಂದು ಏನ ನೀರೇ ಉಂಡು ಎಂಚ ಬರ್ಪುಂಡು ತಿರ್ಗೊಂದೇ ಪುಲೆ ಫಾಸ್ಟ್ ಇತ್ತೆ ಕುಡಂತೆ ಅಂತ ತಿರ್ಗು ಐತೆ ಮುತ್ತುದ ಲೆಕ್ಕ ಒಂದು ಫ್ಲೋಟ್ ನೀಂದರೆ ಸುರುವಾಂಡು ಗೊತ್ತಂಡೆ ಇಂಚಲೆ ಅಲ್ಲಿ ಇದು ಗಟ್ಟಿ ತಿಕ್ಕು ನಾನು ಒಂಚೂರು ಗಟ್ಟಿ ಆವಾಡೊಂದು ಯಾನು ತೋಜವೆ ಇಂಚ ಮುತ್ತುದ ಲೆಕ್ಕ ಬೈದನು ಫಸ್ಟಿಗೆ ನಾನು ತೂಕ ನಾನು ಕೂಡ ಒಂದು 5 ಮಿನಿಟ್ ತಿರ್ಗಾಯ ಒಂದೇನು ಇತ್ತೆಲ್ಲ ಆಯ್ಕೆ ಬೈದಳು ಮಾತ್ರ ಗಟ್ಟಿ ಆತ ನಿಕುಲು ಫಸ್ಟಿಗೆ ಮಾತ್ರ ಬರ್ಪುಜಿ ಬೆಣ್ಣೆ ಅದಾಗ ನಿಕುಲು ತಿರ್ತ ದೀಪೇನು ನಿಕುಲು ಫಸ್ಟಿಗೆ ನಿಕುಲು ಇಂಚ ಫಸ್ಟಿಗೆ ಬೆಣ್ಣೆ ಬರ್ಪುಜಿ ಅತಕ ನಿಕುಲು ಎನ್ನರೆ ಬಲ್ಲೆ ಆ ಬೆಣ್ಣೆ ಬರೊಂದು ಇಜ್ಜಿ ಬಂದು ತಿರ್ಗೊಂದೇ ಪುಲಿ 10 ನಿಮಿಷ ಅಂಡಲ ಮಲ್ಲೆಜ್ಜಿ ಬರ್ಪುಂಡು ಇತ್ತ ಬಟ್ಟಾರು ತಿಕ್ಕಣಿ ಇಂಕ ತುಲಿ ಈತ ಇಂಚ ಒಂದು ಒಟ್ಟ ಓಡು ಮುತ್ತುದ ಲೆಕ್ಕ ಅದು ಒಟ್ಟ ಓಡು ಒಂದು ಬೊಕ್ಕ ನಮಕ್ ಇಂಚ ಕೈಟ್ ಪತ್ತರೆ ಬಲ್ಲಿ ಅಲ್ಲಿ ಇಂಚ ಕೈಡ್ದು ಬಿಡೋಡು ಅದಾಗ ಒಂದು ಮಿಕ್ಸಿಡ್ದು ಬಿಡೋಡು ಕೈಡ್ದು ಬಿಡೋಡು ಅಂಚ ಇಂಚ ಸೇವ ಬರಿ ಅಂತ ಪತ್ತೋಡು ಇಂಚ ಪೂರ ಇಟ್ಟು ನೀಂದೋಡು ಅಲ್ಲೇ ಒಂದೇಟು ಫ್ಲೋಟ್ ಆವೋಡು ಅಲ್ಲೇ ಇಂಚ ಒಂದು ಏನನ್ ಪೇರು ನೀಂದೋಡು ಇಂಗ್ಲೀಷ್ ಪಂಡಲ ಗೊತ್ತಾ ಒಂದು ಕೆಲವು ಅಂಟ ದಿಪ್ಪರೆ ಬಲ್ಲಿ ಅದಾಗ ಲಾಯ್ಕ್ ಅವು ಸಮಾತು ಜಿಂದಾರ್ತ ನನ್ನೆಲ್ಲ 5 ಮಿನಿಟ್ ತಿರ್ಗಂಡಲ್ಲ ಮಲ್ಲೆಜ್ಜಿ ನಿಕುಲು ಲಾಸ್ಟ್ಗೆ ತುಳು ಈತ ಸಿಕ್ಕಂಡು ಹಿಂಗೆ ಕೊಂಜಿ ವಾರದ ಒಂದೇಟು ಇತ್ತೆ ತುಲೆ ಲೆಕ್ಕ ಪಾಡ್ವೆ ಈ ನೀರಿಗೆ ಏನು ಪಾಡಿಯೆ ಆಯ್ಕದ ಒಂಜಿ ನೀರಡೆ ಎಡ್ಡೆದ ನೀರೇ ಬೆಕ್ಕಡ ದೀತಿನ ಬಾಜನೋಗಿ ಪಾಡೋಂಡೆ ಇತ್ತೆ ಒಂದು ಆಯಿ ಬೊಕ್ಕ ಮಾತ್ರ ನಿಕುಲು ಒಂಜಿ ಪಂಡೆ ಎಕ್ಕಡ ತೋಜೆ ಐತ ಬೊಕ್ಕ ಒಂಜಿ 5 ಮಿನಿಟ್ ಕೂಡ ಯಾನು ಮೆಲ್ಲ ಮಲ್ತೆ ಅವರ ಬೆಣ್ಣೆ ಬತ್ತಿ ಬೊಕ್ಕ ಮೆಲ್ಲ ಮಲ್ಪಲೆ ಫಾಸ್ಟ್ ಕೊಡ್ಚಿ ಇತ್ತೆ ತೂಲಿ ಒಂದು ಚೂರ್ಲ ಬಾಜನೋಗು ಅಂಟದಜಿ ಚೂರ್ಲ ಓಲಾಂಡಲ ವೇಸ್ಟ್ ಆತಂಡ ಅಂಚ ಚೂರಿಂಚ ಪುರ ಅಂಟೋಂಡು ಇತ್ತೆ ಓಲ್ಲ ವೇಸ್ಟ್ ಆತ ಇಂಚ ಮುಟ್ಟ ಮಲ್ತದ ಇತ್ತೆ ಬಟರ್ ಮಲ್ತ ದೀಪಿನಾಂಡ ಒಂದೇನು ಇಂಚ ಎಡ್ಡೆ ನೀರಿಡು ಅಂತ ಇಂಚ ದೆಕ್ಕದು ಲಾಯ್ಕ್ ಮಲ್ತದ ಒಂಜಿ ಡಬ್ಬೆಡು ಕಂಟೈನರ್ ಪಾಡ್ದು ಫ್ರೀಸ್ ಆಡ್ದು ಎಂಡ ಬೊಕ ಒಂದು ಬೆಣ್ಣೆ ಒಂದೇನು ನಿಕ್ಕು ಲೆಕ್ಕೊಂತೆ ಮೊಸರು ಪಾಡ್ದು ಒಂದೇಕ್ ರಾತ್ರಿಗೆ ಒಂತೆ ಮೊಸರು ಪಾಡ್ದು ದಿ2 ಕಾಂಡ ಎಡ್ಡೆ ನಿಗಲೆ ಬಟರ್ ಮಿಲ್ಕ್ ಹಾಪುಂಡು ಅಲ್ಲೇ ಹಾಪುಂಡು ಲಾಯ್ಕದ ಫ್ರೆಶ್ ಪೇರೊಂದು ದಿನ ದೀತಿನ ದಾಲ ಐಟ್ ಒಂದೀಜು ವಾಸನೆ ಲಾಯ್ಕ್ ಮಲ್ತು ಕಾಂಡೇನೆ ಫ್ರಿಜ್ ಹಿಡ್ದಿಂಡ ಬೊಕ ಬೈಯಾಡು ವಾಸನೆ ಬರ್ರೆ ಬಲ್ಲಿ ಪೇರು ಬೈಯಾಡು ವರ ನಿಕ್ಕುಲು ಬೆಚ್ಚ ಮಲ್ಪರೆ ಪಾಡು ತೋಜವೆ ಬಟರ್ ಬೋಡ ಇಂಚ ಬಟರ್ ದಿವನ್ಲೆ ತುಲಿ ಇಂಚ ಸಿಕ್ಕಂಡು ಎತ್ತ ನೀರು ಇಂಚ ಅಂತ ಗೆತ್ತದು ಇಂಚ ಗಟ್ಟಿ ತಿಕ್ಕೋಡು ಐಟ ನೀರು ಉಪ್ಪುಂಡು ಎಟ್ಟು ಅವೇನು ಇಂಚ ಮಲ್ತೋನ್ಲೆ ಅಲ್ಲಿ ಇಂಚ ಬೊಕ ಒಂದು ಬೆಣ್ಣೆ ಕೈಕ್ ಪತ್ತೂಜಿ ತುಲಿ ದಾಯ ಗೊತ್ತುಂಡು ಆತು ಪರ್ಫೆಕ್ಟ್ ಆತು ನನ್ನಲ್ಲ ಒಂತ ಕಡೆಯಿಂದ ಚೂರ್ಲ ಪತ್ತೂಜಿ ಇತ ನೀರು ಮತ್ತು ಐಟ ಉಪ್ಪುಂಡು ಅವೇನು ಮತ್ತೆ ಇಂಚ ಗೆತ್ತದು ದಪ್ಪ ಒಂದೇತ ಬಾಜನ ದಿವನ್ಲೆ ದಪ್ಪ ತಳಪ್ಪ ಬಾಜನ ದಿದು ಆಯ್ತು ಪಾಡೋಲ್ಲ ನೀವು ಪೂರ ಪಾಡೋಲ್ಲ ವೇಸ್ಟ್ ಮಲ್ಪೊಚ್ಚಿ ಇತ ನೆತ್ತ ಒಂದೇನು ಸ್ಲೋ ಫ್ಲೇಮ್ ಮುಡೆ ಕಾಯ ಫಸ್ಟ್ ಒಟ್ಟಿದ್ದು ಕಾಯಗ ಮೊಕೈಕೆ ಏನ ಪಾಡ್ರಂಡು ಪನ್ಪೆ ಲಾಸ್ಟಿಗೆ ಅಂಚ ನಿಕಲಿಗೆ ಪ್ರತಿ ರೆಸಿಪಿಗಳನ್ನ ಇಷ್ಟ ಬಂದಿನ್ನುವೆ ಆಗ ಕನ್ನಡೋಡು ಮಲ್ತಂಡ ತೂಪಿನ ತುಳುತ್ತಾಗಲೇ ತೋಜೋಡು ಮೋಸ್ಟ್ಲಿ ಅಂಚದು ಇನ್ನೊಂದು ಪಂಡ್ಲೆ ನಿಗುಲಿ ಅಂಕೆ ಅಂಚ ಮಲ್ತಂದು ಹೋಗ್ರೆ ಕೆಲವು ರಿಕ್ವೆಸ್ಟ್ ಇತ್ತಿನಕ್ಕೆ ನಾನು ಕನ್ನಡೋಡು ಮಲ್ದೀನಿ ಬೊಕ್ಕ ಸಪೋರ್ಟ್ ಮಲ್ದಾರು ತುಳುತ್ತಾಗಲು ಎಡ್ಡೆ ಅಂಚ ಮಲ್ತೊಂದು ಉಲ್ಲಾರು ಎನ್ನ 4 ತಿಂಗಳು ಆಪಿನಾತಿ 4 ತಿಂಗಳಾದ 5 ತಿಂಗಳು ಪಸದಂಡು ಎನ್ನ ಚಾನಲ್ ಶುರುವಾದ ಎಡ್ಡೆ ಸಪೋರ್ಟ್ ಮಲ್ದಾರೆ ಎನ್ನ ರೆಸಿಪಿ ಎಡ್ಡೆ ಉಂಡು ಪಂದು ನಿಕರು ಸಪೋರ್ಟ್ ಮಲ್ತೀನಿ ಎಟ್ಟೆ ಗೊತ್ತಾಕೊಂಡು ಸೊ ರಿಕ್ವೆಸ್ಟ್ ಮಲ್ದಿನ ಸುಮಾರು ರೆಸಿಪಿ ಉಂಡು ಅವೇನು ಮಲ್ಪೇನು ಬೆಣ್ಣೆನು ಫುಲ್ಲು ನಿಕುಲು ಕೈಕ್ ಮಾತ ತೇತೊನ್ಲೆ ಬೊಕ್ಕ ಕಾರಿಗೆ ಮೋನಿಗೆ ಮಾತ ತೇತೊಂದು ರಾತ್ರಿ ಜಪ್ಪುಲು ಎಡ್ಡೆ ಹಾಪುಂಡು ಬೊಕ್ಕ ಒಂದೇನು ಬೆಚ್ಚ ನೀರು ಇಡುತ್ತೆ ದೆಕ್ಕರೆ ಪೋಡು ಚಂಚ ನಿಪ್ಪಡು ಕೈ ಸ್ಮೂತ್ ಹಾಪುಂಡು ಈಗಲ್ಲ ಕೈ ಎಡ್ಡೆ ಹಾಪುಂಡು ಬೆಣ್ಣೆ ಎಲ್ಲ ಕಾರು ಉಡೇವನಿಗೆ ಮಾತ ಬೆಸ್ಟ್ ಮೆಡಿಸಿನ್ ಹುಚ್ಚಿಂಡ ಇಂಚ ನಿಪ್ಪಡು ಬೇಗ ಹಾಪುಂಡು ಪರ್ಫೆಕ್ಟ್ ಆಂಡ ಬೇಗ ಹಾಪುಂಡು ಈಗ ನಿಜನ ನೀರು ಮಾತ ದಿಯರ್ಡ ಇಡೀ ದಿನ ಕೊದ್ದೆ ಸಾಕಾಪುಂಡು ಒಂದು ಫಾಸ್ಟ್ ಹಾಪುಂಡು ಬೊಕ್ಕ ಒಂಜಿ ವಾರದ ದಿನಾಲ ಒಂಜೇರೆ 2 ಲೀಟರ್ ಪೇರ್ ದಿತ್ತವೆ ಒಂದು ಪೆತ್ತದ ಪೇರ್ದ ಪ್ಯೂರು ಡೈರಿ ದಾಂಡ ನನ್ನಲ್ಲ ಮಸ್ತ್ ಬರ್ಪುಂಡು ಪ್ಯಾಕೆಟ್ದಲ್ಲ ಅಂಚೆನೆ ಈತೆ ಬರ್ಪುಂಡು ಅಂಚ ಡೈಲಿ ಎತ್ತದಿಲೆ ಬೊಕ್ಕ ಒಂಜಿ 2 ವಾರ ಮಲ್ತೊನ್ಲೆ ತುಪ್ಪ ಬೊಕ್ಕ ಮಸ್ತ್ ಲೇಟ್ ಮಲ್ಪೊಡ್ಚು ವಾಸನೆ ಬರ್ಪುಂಡು ಇದಕ್ಕೆ ಲಾಸ್ಟ್ಗೆ ಒಂಜಿ ವಾಸನೆ ಪೋರೆಗ್ಲ ಕ್ಲೀನ್ ಅವರೆಗ್ಲ ಮಸ್ತ್ ತಿನ ಸ್ಟೋರ್ ಮಲ್ಪುನಕ ಒಂಜಿ ನ್ಯಾಚುರಲ್ ಆತಿನ ಇಂಗ್ರೀಡಿಯೆಂಟ್ ಪಾಡ್ರೆ ಉಂಡವು ತೋಜವೆ ಅನಿತ ಒಂದು ಸಮ ಕೊದ್ಯಾಡು
ಗ್ಯಾಸ್ ಸ್ಲೋನೇ ಉಂಡು ಇದು ಅಡಿಟಿಂಚ ಕಪ್ಪ ಒಂದು ಬತ್ತಂಡು ಕಪ್ಪ ಒಂದು ಬನ್ನಾಗ ನಿಕ್ಕುಲು ಒಂಜಿ ಬಚ್ಚಿರೆ ಪಾಡೋಡು ಬಚ್ಚಿರೆಲ್ಲ ಹಾಕೊಂಡು ತುಳಸಿದ ಕೊಡಿಲ ಹಾಕೊಂಡು ದೇಪನ್ನ ಕಲ್ಮಶ ಪುರ ಏನೆತ್ತಂದಲ್ಲ ಪೋಪುಂಡು ಸ್ಟೋರ್ ಮಲ್ಪರೆಗೆ ಮಸ್ತ್ ದಿನ ಯೂಸ್ ಹಾಕೊಂಡು ಪಾಡ್ವ್ಯಾನು ಬಚ್ಚಿರೆ ಒಂತೆ ತಡದು ಕ್ರಿಸ್ಪಿ ಹಾಕೊಂಡು ಆಯ್ತಾ ಬೊಕ್ಕ ಒಂದು ತುಳಸಿದ ಕೊಡಿಲ ಪಾಡೋನಲ್ಲಿ ತುಳಸಿದ ಕೊಡಿಲ ಅಂಚೆ ಎಡ್ಡೆ ಮಸ್ತ್ ದಿನ ಸ್ಟೋರ್ ಮಲ್ಪರೆಗೆ ಐಟ್ ಏನೆತ್ತಂದಲ್ಲ ಹೆಲ್ಪ್ ಮಲ್ಕೊಂಡು ಒಂದಿಂಚ ಇತ್ತೆ ಆಂಡು ಬೇತೆ ಗ್ಯಾಸ್ ಹಿಡ್ದಿಲೆ ಕಪ್ಪು ಐಟೆದಿ ಓಡ್ಚಿ ಇತ್ತೆ ಒಂದು ಆತನಂದು ಅರ್ಥ ಇಂಚ ಕಪ್ಪಾಂಡ ಮತ್ತು ಕೆಲವು ಸರ್ತಿ ನೆಟ್ಟು ಪೊಡಿ ಪೊಡಿ ನಿಗಲೆ ಬರ್ಕೊಂಡು ಒಂದು ಏಟು ಆತು ಬೈದಿಜಿ ಇತ್ತೆ ಆಂಡೊಂದು ಯಾನನ ಒಂದು ಚಪ್ಪೆನೆ ಅರ್ಥ ತೋಜವೆ ಸೀರೆ ತುಲೆ ಇಂಚ ಒಂಚೂರು ಬಾಡೋಡು ಬಾಡ್ದಾಯಿನೇ ಬೆಚ್ಚೋಗು ಕ್ರಿಸ್ಪನು ಏನು ಬೇತೆ ಬಾಜನ ಪಾಡೋಂಡೆ ದಾಯಪನ ಒಬ್ಬ ಕರ್ಚಿದ್ ಬೋಪುಣ ಅದು ಬಾಜನದ ಬೆಚ್ಚೋಗು ನಿಕ್ಕುಲು ಪಚ್ಚಿರೇನಂತೆ ಬೇಗ ಪಾಡೋನ್ಲೆ ಯಾನಂತೆ ಲೇಟ್ ಆಂಡ್ ಪಾಡ್ನಾಗ ಇದು ನಿಂಚಿನ ಸ್ಟೀಲ್ದ ತುಪ್ಪನೇ ಪಾಡ್ನಂಚಿನ ಒಂಜಿ ಬಾಜನ ಬರ್ಕೊಂಡು ಸ್ಟೀಲ್ದಾನೆ ಇಂಚ ಐಟ್ಲ ಪಾಡೋನಲ್ಲಿ ಇಂಚಿನ ಏರ್ ಟೈಟೆಡ್ ಪಾಡೋಂಡ ಬೆಸ್ಟ್ ಇದೆ ಯಾನು ನೆಕ್ಕಿ ಅರ್ತೊಂದುಲೆ ಮಸ್ತ್ ಬೆಚ್ಚ ಉಂಡೊಂದು ಅಂಚದು ಯಾನು ನೆಕ್ಕ ಅರ್ಪೆ ದಾಯಪನ್ನಾಗ ಒಂದೇ ಇಟ್ಟು ಕೂಡ ಉಂಡ್ಬೇಕ ಯಾನು ಇದೆ ಮಸ್ತ್ ಬೆಚ್ಚ ಒಪ್ಪನಾಗ ಅರ್ತಂಡ ಬೊಕ್ಕ ಯಾನು ಒಂದು ಕಾಂಡೆ ಸೆಟ್ ಆಯ್ನೆ ತೋಜವೆ ಬೆಚ್ಚ ಉಂಡು ಇಂಚ ಕಪ್ಪು ತೋಜುಂಡು ಸಮ ಕಾಯ್ದಿನ ತುಪ್ಪ ಅಂಚನೆ ತೋಜುನು ಬೊಕ್ಕ ಕರೆಕ್ಟ್ ಹಾಕೊಂಡು ಮತ್ತೆ ಒಂದು ಬಚ್ಚಿರೆ ಎಲ್ಲ ಅಂಚನೆ ಪೊಡಿ ಪೊಡಿ ಆತಲ್ಲ ಆಯ್ಕೆ ಹಾಕೊಂಡು ತಿನ್ನೋಲಿ ನಿಕ್ಕುಲು ಬಚ್ಚಿರೆ ಅಂತ ಬೇಗ ಪಾಡೋನ್ಲಿ ತುಳಸಿಲ ಪಾಡೋನೋಲಿ ಹೆಲ್ತ್ಗೆ ಎಡ್ಡೆ ಒಂದು ಬಚ್ಚಿರೆ ತಿಂಡ ಒಂದು ದಕ್ಕರೆ ಬಲ್ಲಿ ಇದು ಕಾಂಡೆ ಏನು ಹಾಕೊಂಡೊಂದು ತೋಜವೇನು ಇದು ಇಂಚನೆ ದೀಪೇನು ತುಪ್ಪ ಕಾಯದ ಅರ್ಥ ದೀತೇನು ಕಾಂಡೆ ಏನಾತನ ತೂಕ ಅವಂತೆ ಹದ ಬೆಚ್ಚೆತ್ತು ನಾಕೆ ಇಂಚಿನ ಒಂದೇಟು ಪಾಡ್ದೀತೇನು ಇತ್ತ ಕಾಂಡೆ ತುಪ್ಪ ತುಲೆ ಇಂಚ ಸೆಟ್ ಆತನ ಲಾಯ್ಕಾದು ಒಂದು ಮರಳು ಮರಳು ಪನ್ಪೇರ ಅದು ಅಂಚ ಬೈದಂಡು ಬೊಕ್ಕ ಹಿಂಗೆಲ್ಲ ಒಂದು ಪೆತ್ತದ ಪೇರ್ದ ವೈಟ್ ಆತನ ತುಪ್ಪ ಪನ್ನ ನೆಕ್ಕೆ ಹಲ್ದಿ ಮತ್ತು ದಾಲ ಪಾಡ್ದಿಜಿ ಕೆಲವೇರ್ನ ಒಂದು ಪೇರು ಡೈರಿದ ಪೇರು ಮತ್ತು ಮಂಜೂಲು ಹಾಕ್ಕೊಂಡು ಬೊಕ್ಕ ಯಾನೊಂತೆ ಕಾಯ ದಿನ ಜಾಸ್ತಿ ಆತಂಡು ನಿಗುಲೊಂತೆ ಹದ ಕಾಯ ಒಂದ್ಲೆ ಬಚ್ಚಿರೆ ಒಂತೆ ನಿಗುಲು ಬೇಗ ಪಾಡ್ಲೆ ಅನ್ ಪಾಡ್ನಾಗ ಒಂತೆ ಲೇಟ್ ಆತಂಡು ತುಪ್ಪ ಕೇಂದಿತ್ತೇರು ಐಟು ಶೋ ಎಸ್ ಬಂದು ಉಂಡು ಪುದರ್ ಅಂಚ ಅರೆಗಸರಾದ ತುಪ್ಪ ರೆಡಿ ಮಲ್ದೆ ತುಲೆ ಯಾನಿತ್ತೆ ಅವು ಬಾಜನಲ ದಪ್ಪದಿ ಒನ್ಲೆ ನಿಕ್ಕುಲು ಇತ್ತೆ ಒಂದು ಪೆತ್ತದ ಪೇರ್ದ ತೋಜದೆ ನೆಕ್ಸ್ಟ್ ನಿಗಲಿಗೆ ಪ್ಯಾಕೆಟ್ದ ಪೇರ್ದ ಕೆಲವು ಎಲ್ಲ ಒಪ್ಪುಂಡು ಡೈರಿದ ಪೇರ್ದ ಮಾತ ಒಂದು ವೈಟ್ ಆತಂಡು ಒಂತೆ ನಿಕ್ಕುಲು ಬೇಗನೆ ಬಂದ್ ಮಲ್ಪ್ಲೆ ಗ್ಯಾಸ್ ಯಾನೊಂಚೂರು ಲೇಟ್ ಆತಂಡು ಮಲ್ಪ ನಂಚ ಸಮ ಕಾಯ್ದಂಡು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಲೆ ನೆಕ್ಸ್ಟ್ ಯಾನು ಪ್ಯಾಕೆಟ್ದ ಪೇರ್ದ ತುಪ್ಪ ತೋಜವೆ ಥ್ಯಾಂಕ್ ಯು.